ಸಲ್ಮೇಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನ್ ಸುರೇಖಾ ಶೆಟ್ಟಿ ವಾರ್ತೆದ ವಿವರ ಕರ್ನಾಟಕಕ್ಕೂ ಶಾಪ ಆದುಪ್ಪನ 40% ಕಮಿಷನ್ ಸರ್ಕಾರನು ಏಪ ಬದಲಾವಣೆ ಮಲ್ಪು ಅಂದು ಜನ ಎದುರುತು ಒಂದುಲಿருந்து ರಾಜ್ಯಸಭಾ ಸದಸ್ಯರು ಎಲ್ಎನ್ ಹನುಮಂತಯ್ಯ ಪಂತಿರು ಆರು ಕುಡ್ಲಡ ಸುದ್ದಿ ಮಾಧ್ಯಮದ ಕ್ಲೆಡ ಪಾತಿರಿಯರು ಕರ್ನಾಟಕ ಶಾಪ ಆದುಪ್ಪನ 40% ಕಮಿಷನ್ ಸರ್ಕಾರನು ಏಪ ಬದಲಾವಣೆ ಮಲ್ಪು ಅಂದು ಜನ ಎದುರುತು ಒಂದುಲಿருந்து ರಾಜ್ಯಸಭಾ ಸದಸ್ಯರು ಎಲ್ಎನ್ ಹನುಮಂತಯ್ಯ ಪಂತಿರು ಬರ್ಪುರ ರಾಜ್ಯ ವಿಧಾನಸಭೆತ ಓಟುದಲ್ಲೇ ಕೊಡು ಅರು ಕುಡ್ಲಡ ಸುದ್ದಿ ಮಾಧ್ಯಮದ ಕ್ಲೆಡ ಪಾತಿರಿಯರು ಬಿಜೆಪಿ ರಾಜ್ಯಡು ಭ್ರಷ್ಟ ಸರ್ಕಾರ ಕೊರ್ತುಂಡು ಓಟು ಬತ್ತಿ ಬೊಕ್ಕ ಇಡೀ ಕೆಪ್ಪುಗೊಪ್ಪುದ ಮೀಸಲಾತಿ ನೀತಿ ಬೈತಂಡು ಅಕಲು ಮಾತೆರ್ನಲ ಮುಂಕುಗು ನೇಯಿ ಮುಟ್ಟಾದು ಅಧಿಕಾರಗೂ ಬರ್ಪುರ ಪ್ರಯತ್ನೊಡುವುಲ್ಲೇರು ಅಂಡ ಜನ ಈ ರಿಸರ್ವೇಷನ್ ಕೆನ್ನಕ್ಲಿಗೂ ವಿರೋಧ ಮಲ್ತೊಂದುಲ್ಲೇರು ಸರ್ಕಾರದ ಸ್ಪಷ್ಟತೆ ಇಜ್ಜಂದಿನ ಮೀಸಲಾತಿ ಕಾನೂನು ಒಪ್ಪುಜಂದು ಜನ ವಿರೋಧ ಮಲ್ತೊಂದುಲ್ಲೇರು ಅಂಚಾದು ಮೇ 10 ಕರ್ನಾಟಕಡು ಒಂದು ನಿರ್ದಿಷ್ಟ ಇಡೀ ಬಹುಮತ ಇತ್ತಿನ ಆಡಳಿತ ಕನಪೆರು ರಾಜ್ಯಡು ಬಿಜೆಪಿ ಅನೈತಿಕ ಮಾರುಕೊಡು ಆಡಳಿತ ಪತ್ಯರೆ ಪುಣೆವೊಂದುಂಡು ದುಂಬು ಅವೇ ರೀತಿ ಓಟುಡುದು ಬೊಕ್ಕ ಶಾಸಕರನ್ನು ಬೇರೊಡು ದಿತೊಂಡೇರು ಇತ್ತೆ ಓಟುಡು ದುಂಬು ಆ ಪ್ರಯತ್ನೊಡುಲ್ಲೇರು ಐತಂಚ ಕರ್ನಾಟಕಗೂ ಏತೋ ಜನ ಐಟಿ ಅಧಿಕಾರಿಗಳು ಬೈದರು ಆ ಅಧಿಕಾರಿಗಳು ಎದುರು ಪಕ್ಷದ ಓಟು ಗುಂತುನಕ್ಲೆನ ಮಿತ್ ಐಟಿ ಕಾರ್ಯಾಚರಣೆ ನಡಪಾದು ನೈತಿಕ ಪೋಡಿಗೆ ಪುಟ್ಟವೊಂದುಲ್ಲೇರು ಬಿಜೆಪಿ ಎದುರು ಪಕ್ಷನು ಉದ್ದೇಶದಿ ಒಂದು ಐಟಿ ಇಡಿ ಸಿಬಿಐ ಕಾರ್ಯಾಚರಣೆ ಮಲ್ತದುಂಡು ನೆಡ್ದು ಶಾಸಕರು ಮಂತ್ರಿಯರು ಎಂಪಿಲು ಬಿಜೆಪಿ ಸೇರ್ನ ನಿರ್ಮಲ ಆಪೆರು ಅಕ್ಲೆನ ಮಿತ್ತದ ಕೇಸ್ ನಾಶ ಆಪುಂಡು ಇದಕ್ಕೆ ಮಾತ ಜನ ಮೇ 10 ಉತ್ತರ ಕೊರ್ಪೆರು ಕಾಂಗ್ರೆಸ್ ಅಭ್ಯರ್ಥಿಲಿನ ಪಟ್ಟಿ ಬಿಡುಗಡೆ ಮಲ್ತದುಂಡು ಆಂಡ ಬಿಜೆಪಿ ಪಟ್ಟಿ ಬಿಡುಗಡೆ ಪಿರ ಜಾರೊಂದುಂಡು ಕಾಂಗ್ರೆಸ್ ಜಿಲ್ಲೆಡು 5 ಸೀಟ್ ಗೊತ್ತು ಮಲ್ತದುಂಡು ನನ್ನ ಮೂಜಿ ಸೀಟುಗೂ ಅಭ್ಯರ್ಥಿಲಿನ ಪುದರು ಚರ್ಚೆ ಕೊಡಿ ಏತದುಂಡು ನನ್ನ 2 ಮೂಜಿ ದಿನದ ಉಲಾಯಿ ಗೊತ್ತು ಮಲ್ಪಡುಂದು ರಾಜ್ಯಸಭಾ ಸದಸ್ಯರು ಎಲ್ಎನ್ ಹನುಮಂತಯ್ಯ ಪಂಡೇರು ಕಾಂಗ್ರೆಸ್ಸಿನ ಅಧಿಕಾರದ ಅವಧಿಯಲ್ಲಿ ಈ ಸ್ಪಷ್ಟ ಕಾಂಗ್ರೆಸ್ಸಿನ ನೇತೃತ್ವದಲ್ಲಿ ಸ್ಪಷ್ಟ ಬಹುಮತ ಬರ್ತದೆ ಅಂತ ಹೇಳಿ ನಾನಾದರೂ ವಿಶ್ವಾಸವನ್ನ ಇಟ್ಕೊಂಡಿದ್ದೇನೆ. ಈ ಸ್ಪಷ್ಟ ಬಹುಮತ ಬರ್ತದೆ ಅಂತ ಯಾವ ಧೈರ್ಯದ ಮೇಲೆ ಹೇಳ್ತಿದ್ದೀರಿ ಅಂತ ಹೇಳಿ ಬಹಳ ಜನ ಕೇಳ್ತಾರೆ. ಈ ಸರ್ಕಾರದ ಅಸಮರ್ಥ ಆಡಳಿತ ಮತ್ತು ಭ್ರಷ್ಟ ಆಡಳಿತದ ವಿರುದ್ಧ ಕರ್ನಾಟಕದ ಜನ ಈ ತೀರ್ಪನ್ನ ಕೊಡ್ತಾರೆ ಅಂತ ಹೇಳಿ ತಮ್ಮ ಮುಂದೆ ಹೇಳೋದಕ್ಕೆ ಬಯಸ್ತೇನೆ. ಕರ್ನಾಟಕದ ಈ ಚುನಾವಣೆಯ ತೀರ್ಪು ದೇಶಕ್ಕೆ ಒಂದು ದಿಕ್ಸೂಚಿ ಚುನಾವಣೆ ಆಗ್ತದೆ ಮುಂದಿನ ಪಾರ್ಲಿಮೆಂಟ್ಗೆ ಅಂತ ಕೂಡ ಅನೇಕ ಜನ ಪೊಲಿಟಿಕಲ್ ವಿಶ್ಲೇಷಕರು, ರಾಜಕೀಯ ವಿಶ್ಲೇಷಕರು ಈಗಾಗಲೇ ಹೇಳೋದಕ್ಕೆ ಆರಂಭ ಮಾಡಿದ್ದಾರೆ. ಈಗಾಗಲೇ ಮಾಡಿರ್ತಕ್ಕಂಥ ಅನೇಕ ಸರ್ವೆಗಳು, ಪಕ್ಷಗಳು ಮಾಡಿರೋ ಸರ್ವೆಗಳನ್ನು ಬಿಟ್ಬಿಡೋಣ, ಆದರೆ ಖಾಸಗಿಯಾಗಿ ಸ್ವಯಂ ಆಸಕ್ತಿಯಿಂದ, ರಾಜಕೀಯ ಆಸಕ್ತಿಯಿಂದ ಮಾಡಿರ್ತಕ್ಕಂಥ ಸರ್ವೆಗಳು ಕಾಂಗ್ರೆಸ್ ಸ್ಪಷ್ಟ ಬಹುಮತವನ್ನ ಪಡೆಯುತ್ತೆ ಅಂತ ಹೇಳಿದೆ. ಆದ್ದರಿಂದ ಕರ್ನಾಟಕದ ಈ ಚುನಾವಣೆ ದೇಶದ 24ರ ಪಾರ್ಲಿಮೆಂಟ್ ಚುನಾವಣೆಗೆ ಒಂದು ಟಾರ್ಚ್ ಬೇರರ್, ದಿಕ್ಸೂಚಿ ಚುನಾವಣೆ ಆಗಿ ದೇಶದಲ್ಲಿ ಕೂಡ ಮುಂದಿನ ದಿನಗಳಲ್ಲಿ ಒಂದು ವಿರೋಧ ಪಕ್ಷಗಳ ಕೂಡಿದ ಒಂದು ಹೊಸ ಸರ್ಕಾರ, ಬಿಜೆಪಿಯೇತರ ಆ ಸರ್ಕಾರ ಮತ್ತೆ ಯುಪಿಎ ಅಧಿಕಾರಕ್ಕೆ ಬರುವ ಅವಕಾಶಗಳು ಹೆಚ್ಚಿಗೆ ಇವೆ ಅಂತ ಹೇಳಿ ನಾನು ಹೇಳೋದಕ್ಕೆ ಬಯಸ್ತೇನೆ. ಬೈಕ್ ಮಾರ್ಗದ ಬರಿತ ಬಾರಿ ಗುಂಡಿಗೆ ಬೂರ್ದು ಬೈಕ್ಡ್ ಪಿರೌಡು ಕೊಲ್ಲೋದಿತ್ತಿನ ಯಶೋಧರ ಪನ್ಪುನಾರ್ ಜೀವ ಕಳವನ್ನ ಬೇಜಾರ್ದ ಸಂಗತಿ ಬಿಸಿ ರೋಡು ಕೈಕಂಬ ಕೈತಲ್ದ ತಲಪಾಡಿಡು ಸೋಮವಾರ ಪುಲ್ಯಕಾಂಡೆ ನಡೆತದಂಡು. ಬೈಕ್ ಮಾರ್ಗದ ಬರಿತ ಭಾರಿ ಗುಂಡಿಗೆ ಬೂರ್ತು ಬೈಕ್ಡ್ ಪಿರೌಡು ಕೊಲ್ಲೋದಿತ್ತಿನ ಯಶೋಧರ ಪನ್ಪುನಾರ್ ಜೀವ ಕಳವನ್ನ ಬೇಜಾರ್ದ ಸಂಗತಿ ಬಿಸಿ ರೋಡು ಕೈಕಂಬ ಕೈತಲ್ದ ತಲಪಾಡಿಡು ಸೋಮವಾರ ಕಾಂಡೆ ನಡೆತದಂಡು. ಚಿಕ್ಕಮಂಗಳೂರದ ಯಶೋಧರ ಕುಡ್ಲಡು ಖಾಸಗಿ ಕಂಪನಿಡು ಬೇಲೆ ಮಲ್ತೊಂದಿತ್ತಿರು ಆರಿನ ದೋಸ್ತಿ ಅವಿನಾಶ್ ಪನ್ಪುನಾರ್ ಬೈಕ್ ಬುಡೊಂದಿತ್ತದು ಅರೆಗು ಒಂತೆ ಪೆಟ್ಟಾತಂಡು. ಈರ್ವೇರ್ಲಾ ಕುಡ್ಲದ ಸಿಟಿ ಸೆಂಟರ್ಡ್ ಬೇಲೆಡೆತ್ತದು ಬೆಳ್ತಂಗಡಿಡು ದೋಸ್ತಿನ ಇಲ್ಲಲ್ದ ಕೋಲುಗು ಪೋದು ಅಲ್ಪಡ್ದು ಪುಲ್ಯಕಾಂಡೆ ಮೂಜರೆಕ್ ಬೈಕ್ಡ್ ಕುಡ್ಲದಂಚಿ ಬರಂದು ಪುನಗ ಬಿಸಿ ರೋಡು ಕೈಕಂಬ ಕೆಎಸ್ಆರ್ಟಿಸಿ ಡಿಪೋ ಕೈತಲ್ದ ತಲಪಾಡಿಡು 17 ಅಡಿ ಗುಂಡಿಗೆ ಬೈಕ್ ಬೋರ್ತರು. ಬೈಕ್ದ ಪಿರವು ಕೊಲ್ಲೋದಿತ್ತಿನ ಯಶೋಧರಕ್ ಜೋರುದ ಪೆಟ್ಟಾದ ಆಸ್ಪತ್ರೆಡು ಜುವ ಪೋತನು. 10 ತತ್ತದ ಗಾಡಿ ಗುಂಡಿಗೆ ಬೂರ್ದಿ ಪೊಡಂದು ಅಂದಾಜಿ ಮಲ್ತಿದ್ದರು. ಮೇಲ್ಕಾರದ ಬಂಟ್ವಾಳ ಟ್ರಾಫಿಕ್ ಪೊಲೀಸರು ಜಾಕೆಕ್ ಬತ್ತದ ಕೇಸ್ ಪಾಡ್ತಿರು. ಕಾರಂಜಿ ಡ್ರೈವರ್ನ 10 ತತ್ತದ 100 ಮೀಟರ್ ದಾತ ತಿರ್ತ್ ಗಂಡಿಗೆ ಬೂರ್ದು ಉರ್ತಿ ಪೊಂಜು ತೀರ್ದು ನಾಲ್ವೇರಿಗೆ ಪೆಟ್ಟಾಯಿನ ಬೇಜಾರ್ದ ಸಂಗತಿ ಬೆಳ್ತಂಗಡಿ ಚಾರ್ಮಾಡಿ ಕಾಟಿದ ರಡ್ಡನೆ ತಿರ್ಗಸ್ಸ ಕೈತಲು ಐತಾರ ನಡೆತದಂಡು.
ಕಾರುಂಜಿ ಡ್ರೈವರ್ನ ಪತ್ತು ತತ್ತದು 100 ಮೀಟರ್ ದಾತು ತಿರ್ತು ಗಂಡಿಗೆ ಪೂರ್ತು ಒರ್ತಿ ಪೊಂಚು ತೀರ್ದು ನಾಲ್ವರಿಗೆ ಪೆಟ್ಟಾಯಿನ ಬೇಚಾರದ ಸಂಗತಿ ಬೆಳ್ತಂಗಡಿ ಚಾರ್ಮಾಡಿ ಘಾಟಿದ ರಡ್ಡನೆ ತಿರ್ಗಸ ಕೈತಲು ಐತಾರ ನಡೆತದಂಡು ಜನಕುಲು ಕೊಟ್ಟಿಗೆ ಹಾರಡ್ದು ಉಜಿರದಂಚಿ ಕಾರಡು ಪೋವೊಂದು ಪುನಗ ಗಾಡಿ ಮಗರ್ದಂಡು ಜೋರ್ದ ಪೆಟ್ಟಾಯಿನ ಸರೋಜಿನಿ ಶೆಟ್ಟಿ ಪನ್ಪುನಾರು ಆಸ್ಪತ್ರೆಡು ತೀರ್ತಿರು ಅರಿಗ 55 ವರ್ಷ ಪ್ರಾಯ ಆತಂಡು ಕಾರಡೆತ್ತಿನ ಉಜಿರೆ ಗ್ರಾಮ ಪಂಚಾಯತ್ ಗುರ್ಕಾರ್ದಿ ಪುಷ್ಪಾವತಿ ಆರ್ ಶೆಟ್ಟಿ ಪುಲ್ಯಲ್ಲು 13 ವರ್ಷದ ಸಮೃದ್ಧ ಬೊಕ್ಕ 11 ವರ್ಷದ ಸಾಕ್ಷಿಗೆ ಎಲ್ಲಿ ಮಟ್ಟದ ಪೆಟ್ಟಾತಡು ಡ್ರೈವರ್ ಸುರಿಯದ ಅರುಣ್ ಪನ್ಪುನರಿಗೆ ಪೆಟ್ಟಾತಡು ಕೊಪ್ಪಡು ತೀರ್ದಿನ ಸಂಬಂಧದಕ್ಲೆನ ಇಲ್ಲಡೆ ಪೋದು ಪಿರ ಇಲ್ಲಡೆ ಬನ್ನಗ ಈ ಸಂಗತಿ நடத்ததுண்டு ಪೆಟ್ಟಾಯಿನಕ್ಲೆನು ಕುಡ್ಲದ ಬೇತೆ ಬೇತೆ ಆಸ್ಪತ್ರೆಲೆಗೆ ಪಾಡ್ತಿರಿಂದ ತೆರಿತು ಬೈದುಂಡು ಊರುದಕ್ಲೆನ ಸಾಯುಡು ಗಂಡಿಗೆ ಬೂರ್ನಕ್ಲೆನು ಮೆತ್ತು ಒಯ್ತದು ಆಸ್ಪತ್ರೆಗೆ ಸೇರ್ಸಾದುಂಡು ಬೆಳ್ತಂಗಡಿ ಸಂಚಾರಿ ಪೊಲೀಸ್ ಸ್ಟೇಷನ್ ಕೇಸು ಪಾಡ್ತಿರು ತುಳು ಭಾಷೆನ ರಾಜ್ಯದ ಎರಡನೇ ಭಾಷೆಯಾದ ಘೋಷಣೆ ಮಲ್ಪುರ ಬಗಿಟ್ಟು ವರದಿ ಕೊಡ್ತಾ ಓಟುದ ತೀರ್ಪು ಬತ್ತಿ ಬೊಕ್ಕ ಒಂಜು ತಿಂಗಳು ಅಕ್ಲೆಗೆ ಪುರ್ಸೊತ್ತು ಕೊರ್ಕ ಐಡಿತ ಬೊಕ್ಕಲ ಐಜಿಂಡ ಪೊರುಂಬಾಟ ಮಲ್ಪುಗಂದ್ ಬೆದ್ರದ ಡಾಕ್ಟರ್ ಎಂ ಮೋಹನ್ ಆಳ್ವ ಪಂತೆರು ಬೆದ್ರಡು ನಡಪಾಯಿ ನಂಚಿತ್ತನ ತುಳು ಮಹಾಕೂಟ 2023 ಉದಿಪನ ಮಲ್ತದು ಅರ್ಪಾತಿರಿಯರು ಅಖಿಲ ಭಾರತ ತುಳು ಒಕ್ಕೂಟದ ನೆಲೆಟ್ಟು ಬೆದ್ರ ತುಳುಕೂಟದ ಸೇರಿಗೆಡು ಬೆದ್ರದ ಸ್ಕೌಟ್ಸ್ ಅಂಡ್ ಗೈಡ್ಸ್ ಕನ್ನಡ ಭವನಡು ತುಳು ಮಹಾಕೂಟ 2023 ಪನ್ಪುನ ಲೇಸ್ நடத்தண்டு ಉದಿಪನ ಲೇಸ್ಡು ಬೆದ್ರ ತುಳುಕೂಟದ ಗುರ್ಕಾರ್ಯರು ಧನಕೀರ್ತಿ ಬಲಿಪ ಎತ್ಕೊಂಡರು ಅಖಿಲ ಭಾರತ ತುಳು ಒಕ್ಕೂಟದ ಗುರ್ಕಾರ್ಯರು ಎಸಿ ಭಂಡಾರಿ ಸುರೂತ ಪಾತೆರ ಪಂಡದು ಕುಡ್ಲ ತುಳುಕೂಟದ ನೆಲೆಟ್ಟು 1989 ಮುಲ್ಕಿಡು ನಡತಿನ ಅಖಿಲ ಭಾರತ ತುಳು ಸಮ್ಮೇಳನದ ಪಗ ಅಖಿಲ ಭಾರತ ತುಳು ಒಕ್ಕೂಟ ತಾಪನೆ ಆಡು ಎಸ್ಆರ್ ಹೆಗಡೆ ತಾಪಕ ಗುರ್ಕಾರ್ಯರಾದ ಐದು ಬುಕ್ಕ ಅಡ್ಯಾರು ಮಹಾಬಲ ಶೆಟ್ಟಿ ಗುರ್ಕಾರ್ಯರಾದ ಸೇವೆ ಸಂದಾದ ಕರೆದು ಪೋಯಿನ ಅಕ್ಲೆನೆ ನಮ್ಮ ನೆಂಪು ಮಲ್ತೊನೊಂದುಲ್ಲ ಅಂದ ಪಂಡೆರು ಕೆಲವು ಕೂಟೋಲು ದಾನಯಾತನ ಬಂದಾಗ ಇತ್ತೆ ಒಂಜಿ ಚೂರು ನಿಷ್ಕ್ರಿಯ ಆತೇರಾಕಲು ಆಂಡ ಅಂಚಿನಕ್ಲೆಲ್ಲ ನಮ್ಮ ಕಟೋನೋಡು ಕಟೊಂದು ಐತ ಮೂಲಕ ಮಲ್ಪುನೇತ ಮೂಲಕ ನಮ್ಮ ಖಂಡಿತ ಒಂಜಿ ಹೆಚ್ಚಿನ ಆಂಡಲ ಒಂಜಿ 100 ಕೂಟ ನಮ್ಮ ಮಲ್ಪೋಡು ಒಂದು ಪನ್ಪುನಂಚಿನ ಒಂಜಿ ಅಭಿಪ್ರಾಯನು ನಮ್ಮ ಪೂರ ಜವನಿಯರು ದಕ್ಕಲು ಪಂಡೆರೆ ಎಂಕ ಬಾರಿ ಸಂತೋಷ ಅಂಡ ದಯ ಬನ್ನಾಗ 100 ಕೂಟ ಅನ್ನಂಡ ಇನಿ ದಾದವನ್ನಾಗ ನಂಗೆ ಒಂಜಿ ಆಲೋಚನೆ ದಾದವನ್ನಾಗ ದಾದಾಂಡಲ ಒಂಜಿ ಸಮಸ್ಯೆ ಬತ್ತಂದಾಂಡ ನಂಗೆ ಒಂಜಿ ತುಳುತಕ್ಲೆಗೆ ಒಂಜಿ ಹೋರಾಟ ಅಂದ್ರೆ ಅನ್ ಪನ್ಪುಜಿ ಆಂಡ ಒಂಜಿ 4 ಜನ ಒಗ್ಗಟ್ಟಡಿತ್ತಂದಾಂಡ ನಮ್ಮ ಪನ್ನೆನ ಕೇನು ನಂಚಿನ ಒಂಜಿ ಪ್ರಶ್ನೆ ಬರ್ಪುಂಡು ಇಜಿಂದಾಂಡ ನಮ್ಮ ಪಾತೆರೋಗು ಬೆಲೆ ತಿಕ್ಕಂದ ನಂಚಿನ ಪ್ರಶ್ನೆ ಬರ್ಪುಂಡು ಒಂದು ಪನ್ಪುನ ಒಂಜಿ ಆಲೋಚನೆ ಎಂಕ ಬಾರಿ ಸಂತೋಷ ಬೆದ್ರದ ಡಾಕ್ಟರ್ ಎಂ ಮೋಹನ್ ಆಳ್ವೆರು ದೀಟಿಗೆಗೆ ಬೊಲ್ಪು ಪೊತ್ತಾದ ತುಳು ಮಹಾಕೂಟ ಉದಿಪನ ಮಲ್ತೆರು ಮೋಹನ್ ಆಳ್ವ ಪಾತಿರ್ದು 1 ಕೋಟಿ ತುಳು ಜನಕುಲು ಉಲ್ಲೇರು 40 ತುಳು ಸಮುದಾಯ ಉಂಡು ರಾಜ್ಯಡು ಕನ್ನಡ ಸಾರ್ವಭೌಮ ಭಾಷೆ ಐಡಿತ ಬೊಕ್ಕ ರಡ್ಡನೆ ಸ್ಥಾನಡು ತುಳು ಉಂಡು ಕೊಂಕಣಿ ಕ್ರಿಸ್ತಂದಕ್ಲು ಬ್ಯಾರಿ ಭಾಷೆದಕ್ಲು ಇಂಚ ಏತು ಭಾಷೆದಕ್ಲು ತುಳು ಭಾಷೆನ ಸಂಪರ್ಕ ಭಾಷೆ ಅದು ತೆತೊಂದಿರು ಸಾರತ ವರ್ಮನತ ಸೊನ್ಪತ್ತ ನಾಲೆಟ್ಟು ವೀರೇಂದ್ರ ಹೆಗಡೆ ಗುರುಕಾರ್ಮೆಡು ನಡೆತಿನ ಕಡೀರ್ತ ವಿಶ್ವ ತುಳು ಸಮ್ಮೇಳನಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮಲ್ತನ ಅಪಗದ ಮುಖ್ಯಮಂತ್ರಿ ವೀರಪ್ಪ ಮೊಯ್ಲೇರಿನ ಏಪೋಗ್ಲ ನೆಂಪು ಮಲ್ತೊನಡೊಂದು ಪಂಡೆರು ರಾಜ್ಯಡು ರಡ್ಡನೆ ಭಾಷೆ ಆದ ತುಳುನು ಮಲ್ಪರ ರಡ್ಡ ದಿನತ್ತ ಉಲಾಯಿ ವರದಿ ಕೊರಡು ಪಂಡೆರು ಅವು ಆತ ಸುಲಭದ ಬೇಲೆ ಆತ್ ಆಂಡಲ 15 ದಿನ ಕೇಂದು ವರದಿ ಕೊರಿಯ ಕ್ಯಾಬಿನೆಟ್ ಐನು ಪಾಸ್ ಮಲ್ತದೊಲಿ ಆಂಡ ಅವು ಕಾನೂನು ದಕ್ಲೆನ ಕೈಟಿಡಿತ್ತಂಡು ನಿಘಂಟದ ಉಲಾಯಿ ಅವು ಬತ್ತಿಜಿ ರಡ್ಡನೆ ಮೀಟಿಂಗ್ ಆಯ್ಜಿ ಓಟದ ತೀರ್ಪು ಬತ್ತಿ ಬೊಕ್ಕ 1 ತಿಂಗಳು ಅಕ್ಲೆಗೆ ಪುರ್ಸೊತ್ತು ಕೊರ್ಕ ಐಡಿತ ಬೊಕ್ಕಲ ಆಯ್ಜಿಂಡ ಪೊರ್ಂಬಾಟ ಮಲ್ಪುಗಂದ್ ಮೋಹನ್ ಆಳ್ವ ಪಂಡೆರು ಇಲ್ಲಿ ಬುಲ್ಪಂದೆ ಬಾಲೆಗ್ ಪೇರ್ ಕೊರ ಸಾಧ್ಯಜಿ ಇಂದು ಒಂಜಿ ಚರ್ಚೆ ಪನ್ಪಿನ ಒಂದು ಹೋರಾಟ ಪನ್ಪಿನ ಸಾಮಾನ್ಯ ಒಂಜಿ ಹೋರಾಟ ಇರಬಲ್ಲಿ ಇನ್ನು ಒಂಜಿ ಸರ್ಪನ್ ದೆತ್ತು ತೂರ್ನಾಂಡ ಸರ್ಪದ ಬೀಲನ್ನು ಪತ್ತದ ನಮ್ಮ ಗೊಬ್ಬುನತ್ತು ಸರ್ಪನ್ ಪತ್ತೊಡು ನಾಂಡ ಆಯ್ತು ಜಡನೆ ಸರಿಯಾದ ಪತ್ತದ 5 ಬೊಕ್ಕ ವೆನಿಟಿ ಕಂಟ್ರೋಲ್ ಮತ್ತೆ ನಾವು ಪಾತ್ರೆಗಳು ಇಂಚನ ಅಂಚನೆ ಈ ವಿಷಯ ಕೂಡ ಅಂಚನೆ ಇನಿ ಪೊಕ್ಕಡೆ ಪಣೊಂದು ಪೋಲಿ ದಾನೆ ಒಂಜಿ ತುಳು ಭಾಷೆತ್ತು ಬೆತ್ಬೇತ ಕೊಡವ ಭಾಷೆ ಉಂಡು ಬಂಜಾರ ಭಾಷೆ ಉಂಡು ಬೆತ್ಬೇತ ಭಾಷೆ ಉಂಡು ಆಂಡ ಏರಿಗೂ ಆ ಭಾಷೆಗೆ ಮಕ್ಕಳು ಏತ ಅಧಿಕೃತ ಭಾಷೆ ಕೊರ್ಪುನಾನಲ್ಲ ಎಂಕಲ್ನ ಐಕ ಅಡ್ಡ ಇಜ್ಜಿ ಕನ್ನಡದ ಸಾರ್ವಭೌಮ ಭಾಷೆಗೆ ಎಂಕಲ್ನ ಅಡ್ಡ ಇಜ್ಜಿ ಆಂಡ ಎಂಕಲ್ನ ತುಳು ಭಾಷೆ ಕೊರಡು ಕೊರ್ಪಿನೆಟ್ಟು ಇನಿ ಅಗ್ರಪಂಚಿನ ಒಂಜಿ ನ್ಯಾಯ ಪ್ರಕಾರವಾದ ಕೊರ್ಪೆರಿನಾಂಡ ಅವು ತುಳು ಭಾಷೆಗೆ ಪನ್ಪಿನ ಈ ಕರ್ನಾಟಕಗಳು ನಮ್ಮ ಸಾರದಿ ವರದಿ ಪಣೊಂದುಂಡು ಬೆದ್ರದ ಶ್ರೀಪತಿ ಭಟ್ ಒಕ್ಕೂಟದ ದುಂಬುದ ಗುರುಕಾರ್ಯರು ಧರ್ಮಪಾಲ ಯು ದೇವಾಡಿಗ ಒಕ್ಕೂಟದ ಮುಲ್ಕಿ ಕರುಣಾಕರ ಶೆಟ್ಟಿ ಚಂದ್ರಹಾಸ್ ದೇವಾಡಿಗ ಕುಡ್ಲ ತುಳುಕೂಟದ ಗುರುಕಾರ್ಯರು ದಾಮೋದರ ನಿಸರ್ಗ ಜಯಕರ್ ಶೆಟ್ಟಿ ಇಂದ್ರಾಳಿ ವಿಜಯಲಕ್ಷ್ಮಿ ಬಿ ಶೆಟ್ಟಿ ಪಿಎ ಪೂಜಾರಿ
ರಾಜೇಶ್ ಆಳ್ವ ಬದಿಯಡ್ಕ ಸಾಂಗ್ಲಿ ದಿವಾಕರ ಶೆಟ್ಟಿ ತಾರನಾಥ ಶೆಟ್ಟಿ ಬೋಳಾರ ಹರೀಶ್ ನೀರ್ಮಾರ್ಗ ಪಾಲ್ದೆತ್ತೊಡ್ಡೆರು. ಅಖಿಲ ಭಾರತ ತುಳು ಒಕ್ಕೂಟದ ಸಂಚಾಲಕರು ಕದ್ರಿ ನವನತ ಶೆಟ್ಟಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಸುಳ್ಯ ವಿಧಾನಸಭಾ ಕ್ಷೇತ್ರಡು ಕಾಂಗ್ರೆಸ್ದ ಅಧಿಕೃತ ಅಭ್ಯರ್ಥಿಗೂ ಬಿ ಫಾರಂ ಕೊರಿಯರ ಬಲ್ಲಿ ನಂದಕುಮಾರ್ಗೂ ಬಿ ಫಾರಂ ಕೊರಡುಂದು ಒತ್ತಾಯ ಮಲ್ತನ ನಂದಕುಮಾರ್ ಅಭಿಮಾನಿ ಕೂಟ ತಿಕ್ಕಜಿಂಡ ನಂದಕುಮಾರ್ನು ಪಕ್ಷದಾಂತೆ ಓಟುಗುಂತವಂದು ಕಾಂಗ್ರೆಸ್ ನಾಯಕರಿಗೂ ಜಾಗೃತಿ ಸಂದೇಶ ಕೊಡಪಡಿತು. ದಕ್ಷಿಣ ಕನ್ನಡ ಜಿಲ್ಲೆದ ಸುಳ್ಯ ವಿಧಾನಸಭಾ ಕ್ಷೇತ್ರದ ಕಾಂಗ್ರೆಸ್ ಅಭ್ಯರ್ಥಿ ಬಗೆಟ್ ಓದು ವಾರಂಟ್ ಬಾರಿ ಜೋರುಂಡು. ಸೀಟ್ ತಿಕ್ಕುನ ಆಸಿಡಿತ್ತನ ನಂದಕುಮಾರ್ಗ್ ಸೀಟ್ ತಿಕ್ಕಂದೆ ಜಿ ಕೃಷ್ಣಪ್ಪ ಪನ್ಪುನಾರಿಕ್ ಸೀಟ್ ಪೋತುಂಡು. ನೆಡ್ದು ಸಮಾಧಾನ ಆವಂದೆ ನಂದಕುಮಾರ್ ಅಭಿಮಾನಿ ಕೂಟ ಸಾರ್ವಜನಿಕ ಸಭೆ ನಡಪಾದ ಕಾಂಗ್ರೆಸ್ದ ನಿರ್ಧಾರಕ್ಕೂ ವಿರೋಧ ತೋಜಾತಂಡು. ಕಾಂಗ್ರೆಸ್ದ ಅಧಿಕೃತ ಅಭ್ಯರ್ಥಿಗೂ ಬಿ ಫಾರಂ ಕೊರಿಯರೆ ಬಲ್ಲಿ ನಂದಕುಮಾರ್ಗ್ ಬಿ ಫಾರಂ ಕೊರಡುಂದು ಒತ್ತಾಯ ಮಲ್ತದಂಡು. ತಿಕ್ಕಜಿಂಡ ನಂದಕುಮಾರ್ನ ಪಕ್ಷದಾಂತೆ ಓಟುಗುಂತವಂದು ಅಭಿಮಾನಿ ಕೂಟ ಕಾಂಗ್ರೆಸ್ ನಾಯಕರಿಗೆ ಜಾಗೃತದ ಸಂದೇಶ ಕೊಡಪಡುತ್ತುಂಡು. ಕೊಡಲೇಬೇಕು. ಅಕಸ್ಮಾತ್ ನಮ್ಮ ನಾಯಕರಿಗೆ ದಿಢೀರ್ ಉದ್ಭವವಾದಂಥ ನಾಯಕರಿಗೆ ಅದು ಅವಮಾನ ಆಗ್ತದೆ ಅಂತೇಳಿ ಎಲ್ಲಾದ್ರೂ ಆದರೆ ಅವಮಾನ ಆಗ್ತದೆ ಅಂತ ಕಂಡು ಬಂದರೆ ಬಿಡ್ಲಿಕ್ಕಿಲ್ಲ. ಅವರು ನನಗೆ ಅವಮಾನ ಆಗ್ತದೆ ಇನ್ನೊಮ್ಮೆ ಬದಲಾವಣೆ ಮಾಡಿದರೆ ಅಂತೇಳಿ ಈಗಾಗಲೇ ಅವರು ಕೆಪಿಸಿಸಿ ಹೇಳಿದ್ದಾರೆ. ನಾವು ಏನಂತ ತಿಳ್ಕೊಂಡಿದ್ದಾರೆ ಅಂತ ನಮಗೆ ಅವರು ಉತ್ತರ ಹೇಳಬೇಕಾಗ್ತದೆ. ನಮ್ಮನ್ನು ಏನು ಅಂತ ತಿಳ್ಕೊಂಡಿದ್ದಾರೆ, ಮಂಗಳೂರಲ್ಲಿ ಕೂತು ನಮ್ಮನ್ನು ಏನು ಅಂತ ತಿಳ್ಕೊಂಡಿದ್ದಾರೆ ಅವರು. ನಮಗೆ ಅವರ ಮಾನ ಮುಖ್ಯಕ್ಕಿಂತ ನಿಮ್ಮೆಲ್ಲರ ಮಾನ ಮುಖ್ಯ, ನಿಮ್ಮೆಲ್ಲರ ಸ್ವಾಭಿಮಾನ ಮುಖ್ಯ, ನಿಮ್ಮೆಲ್ಲರ ಸ್ವಾಭಿಮಾನ ಮುಖ್ಯ ನಮಗೆ. ದಕ್ಷಿಣ ಕನ್ನಡ ಜಿಲ್ಲೆದ ಶಿವ ಕ್ಷೇತ್ರದೆಡೆ ಮಾಮಲ್ಲ ಕಾರ್ಣಿಕೋದ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರನ ವರ್ಷದ ಜಾತ್ರೆ ಸೋಮವಾರ ಕೊಡಿಯೇರ್ದು ಸುರುವಂಡ. ಕೊಡಿಯೇರುನ ದುಂಬತ್ತ ಕ್ಷೇತ್ರದ ಕೆದೊಟ್ಟು ವರುಣ ದೇವರ ಮೂರ್ತಿ ಪ್ರತಿಷ್ಠೆ ಮಾಡ್ತಾರೆ. ದಕ್ಷಿಣ ಕನ್ನಡ ಜಿಲ್ಲೆದ ಶಿವಕ್ಷೇತ್ರದೆಡೆ ಮಾಮಲ್ಲ ಕಾರ್ಣಿಕೋದ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರನ ವರ್ಷದ ಜಾತ್ರೆ ಸೋಮವಾರ ಸುರುವಂಡ. ಪಗ್ಗು ಆಜಿ ಪೋಪುನಾನಿ ಮುಟ್ಟ ನಡಪುನ ವರ್ಷದ ಜಾತ್ರೆಗೆ ಧಾರ್ಮಿಕ ವಿಧಿವಿಧಾನಗಳನ್ನು ಕರೆತದ ಕೊಡಿಯೇರಾಯರು ಕುಂಟಾರ ರವೀಶ್ ತಂತ್ರಿಯರು ವಿಧಿವಿಧಾನಗಳನ್ನು ನಡಪಾದ ಕೊರಿಯರು. ಕೊಡಿಯೇರುನ ದುಂಬತ್ತ ಕ್ಷೇತ್ರದ ಕೆದುಟು ವರುಣ ದೇವರನ ಮೂರ್ತಿ ಪ್ರತಿಷ್ಠೆ ಮಲ್ತೆರು. ಆಡಳಿತ ಮುಕ್ತೇಸರರು ಕೇಶವ ಪ್ರಸಾದ್ ಮೊಳಿಯ ಬೊಕ್ಕ ಸಮಿತಿ ಸದಸ್ಯರು ಊರ ಪರವೂರ ಭಕ್ತರು ಪಾಲ್ದೊಂಡರು. ಬರ್ಪುರಮೆ ಒಂಚಿಡ್ದು 7 ಮುಟ್ಟ ಕುಡ್ಲದ ಶರವು ಶ್ರೀ ಶರಬೇಶ್ವರ ಮಹಾಗಣಪತಿ ದೇವಸ್ಥಾನಡು ಬ್ರಹ್ಮಕಲಶ ನಡಪೆರೆ ಉಂಡೊಂದು ಶರವು ರಾಘವೇಂದ್ರ ಶಾಸ್ತ್ರಿಗಳು ಪಂತೆರು. ಸೋಮವಾರ ಕ್ಷೇತ್ರಡು 6 ಬ್ರಹ್ಮಕಲಶದ ಲೆಪ್ಪೋಲೆ ಬಿಡುಗಡೆ ಮಲ್ತದು ಮಾಹಿತಿ ಕೊಡ್ತಾರೆ. ಕುಡ್ಲದ ಪುದರುಪೋಯಿ ಶರವು ಶ್ರೀ ಶರಬೇಶ್ವರ ಮಹಾಗಣಪತಿ ದೇವಸ್ಥಾನ ಜೀರ್ಣೋದ್ಧಾರ ಅವೊಂದೆತ್ತದು ಬ್ರಹ್ಮಕಲಶಗೂ ಅಟ್ಟನೆ ಅವೊಂದುಂಡು. ಬರ್ಪುನ ಮೇ ಒಂಜೆಡ್ದು 7 ಮುಟ್ಟ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಲಿನ ಒಟ್ಟುಗೂ ಬ್ರಹ್ಮಕಲಶ ನಡಪೆರೆ ಉಂಡು. ಸೋಮವಾರ ಕಂಡೆ ಪೂಜೆ ಮಲ್ತನೆಡ್ದು ಬುಕ್ಕ ಅನುವಂಶಿಕ ಆಡಳಿತ ಮುಕ್ತೇಸರಿರು ಬುಕ್ಕ ಪ್ರಧಾನ ಪೂಜೆ ಮಲ್ಪುನ ಶರವು ರಾಘವೇಂದ್ರ ಶಾಸ್ತ್ರಿರು ಬಿನ್ನೆರ್ನ ಒಟ್ಟು ಸೇರಿಕೆಡು ಬ್ರಹ್ಮಕಲಶದ ಲೆಪ್ಪೋಲೆ ಬಿಡುಗಡೆ ಮಲ್ತೆರು. ನಮ್ಮ ಕುಡ್ಲ ಚಾನೆಲ್ ನಿರ್ದೇಶಕರು ಲೀಲಾಕ್ಷಬಿ ಕರ್ಕೆರ ಬಿನ್ನೆರಾದ ಒಟ್ಟುಗಿತ್ತರು. ರಾಘವೇಂದ್ರ ಶಾಸ್ತ್ರಿಗಳು ಮಾಹಿತಿ ಕೊರತು ದೇವಸ್ಥಾನದ ಗುಂಡ ಬುಕ್ಕ ಪಿದೈದ ಅಂಗಣ ಸೇರ್ದ ಜೀರ್ಣೋದ್ಧಾರ ಕಾರ್ಯಲು ಭರಟು ನಡತ್ತೊಂದಿತ್ತದು ಕೆಲವು ದಿನಟ್ಟು ಮುಗಿಂಡು. ಮೇ ಒಂಜಿಡ್ದು ಬ್ರಹ್ಮಕಲಶದ ಕಾರ್ಯಕ್ರಮಲು ಶುರು ಆಪುಂಡು. ಐನಕ್ಕೆ ಮಹಾಗಣಪತಿ ದೇವರಿಗೆ 301 ಕಲಶಾಭಿಷೇಕ, ಮೇ 7ಕ್ಕೆ ಶರಬೇಶ್ವರ ದೇವರಿಗೆ ಸಾರತ್ತೊಂಜಿ ಕಲಶಾಭಿಷೇಕ ನಡಪೆರೆ ಉಂಡು. ಪುದೆ ಕಾಣಿಕೆ ಮೆರವಣಿಗೆ ಏಪ್ರಿಲ್ 30 ಬಯ್ಯ 4 ಗಂಟೆಗೆ ಕದ್ರ ದೇವಸ್ಥಾನಡ್ದು ಪಿದಾರ್ಥ ಪಿವಿಎಸ್ ಜಂಕ್ಷನ್ ಆದ ಶರವ್ ಕ್ಷೇತ್ರಗೂ ಬರಿಯರೆ ಉಂಡು. ಬ್ರಹ್ಮಕಲಶದ ಕಾರ್ಯಗಳನ್ನು ಮಾತೆರ್ಲ ಸೇರಿದು ಪೊರ್ಲು ಮಲ್ತು ಕೊರಡೊಂದು ಶಾಸ್ತ್ರಿಲು ಕೇಟುಂಡೇರು.
ಮಹಾಗಣಪತಿ ಶರ್ವೇಶ್ವರ ದೇವರ ಎಲ್ಲ ಜೀರ್ಣೋದ್ಧಾರ ಕೆಲಸ ನಡೀತಾ ಇದೆ. ಗರ್ಭಗುಡಿಯ ಸಮೇತ, ಹೊರಗಿನ ಅಂಗಣ ಸಮೇತ ಇನ್ನು ಕೆಲವು ದಿನಗಳಲ್ಲಿ ಅದೆಲ್ಲ ಸಂಪೂರ್ಣಗೊಳ್ಳಲಿಕ್ಕಿದೆ. ಆ ಪ್ರಯುಕ್ತ ನಡೆಯುವಂತಹ ಬ್ರಹ್ಮಕಲಶೋತ್ಸವಕ್ಕೆ ತಾವೆಲ್ಲ ಬಂದು ಆ ದೇವರ ಮುಡಿಗಂಧ ತಗೊಂಡು ಕೃತಾರ್ಥರಾಗಬೇಕು. ಹಾಗೆ ಈ ಕಾರ್ಯದಲ್ಲಿ ತಮ್ಮೆಲ್ಲರನ್ನು ಕೂಡಿಸಿಕೊಂಡು ಆ ಕೆಲಸಗಳಲ್ಲಿ ಭಾಗಿಯಾಗಿ ದೇವಸ್ಥಾನ ಬೆಳಗಾಗಿ ನಿಮ್ಮ ಮನೆಯನ್ನು ಆ ದೇವರು ಬೆಳಗಿಸಬೇಕು. ಎಲ್ಲರಿಗೆ ಶುಭ ಮಸ್ತು ಅಂತೇಳಿ ದೇವಸ್ಥಾನದ ಪರವಾಗಿ ಎಲ್ಲರ ಹತ್ರ ಕೇಳಿಕೊಳ್ತೇನೆ. ಶರವೇಶ್ವರ ಮಹಾಗಣಪತಿ ದೇವಸ್ಥಾನದ ಬ್ರಹ್ಮಕಲಶ ಹೊರೆ ಕಾಣಿಕೆ 30ನೇ ತಾರೀಕು ಆದಿತ್ಯವಾರದಂದು ಮಧ್ಯಾಹ್ನ 4 ಗಂಟೆಗೆ ಕದ್ರಿ ದೇವಸ್ಥಾನದಿಂದ ಹೊರಡಲಿಕ್ಕಿದೆ. ಅದು PVS ಸರ್ಕಲ್ಲಿಗೆ ಬಂದು ಅಲ್ಲಿಂದ ಮೆರವಣಿಗೆಯಲ್ಲಿ ದೇವಸ್ಥಾನಕ್ಕೆ ಬರಲಿಕ್ಕಿದೆ. ತಾವೆಲ್ಲರೂ ಅದರಲ್ಲಿ ಭಾಗಿಯಾಗಿ ಆ ದೇವರ ಕೃಪಾಕಟಾಕ್ಷಕ್ಕೆ ಪಾತ್ರರಾಗಬೇಕು ಅಂತ ಹೇಳಿ ಬೇಡಿಕೊಳ್ಳುತ್ತೇವೆ. ಅಖಿಲ ಭಾರತ ತುಳು ಒಕ್ಕೂಟ ಬೊಕ್ಕ ಬೆದ್ರ ತುಳುಕೂಟದ ಒಟ್ಟು ಸೇರಿಕೆಡು ಬೆದ್ರದ ಸ್ಕೌಟ್ಸ್ ಅಂಡ್ ಗೈಡ್ಸ್ ಕನ್ನಡ ಭವನಡು ನಡತಿನ ತುಳು ಮಹಾಕೂಟ 2023 ಲೇಸಿದ ಮುಗಿತಲಡು ಧರ್ಮಪಾಲ ಯು ದೇವಾಡಿಗ ರತ್ನಕುಮಾರ್ ಡಾಕ್ಟರ್ ಭಾಸ್ಕರಾನಂದ ಕುಮಾರ್ ಇಂಚ ಏಳ್ಪೇರು ಸಾಧಕರಿಗೂ ಪೆರ್ಮೆದ ತುಳುವೇರು ಪ್ರಶಸ್ತಿ ಕುರಿತು ಮರ್ಯಾದೆ ಮಲ್ತಿರು. ಅಖಿಲ ಭಾರತ ತುಳು ಒಕ್ಕೂಟ ಬೊಕ್ಕ ಬೆದ್ರ ತುಳುಕೂಟದ ಒಟ್ಟು ಸೇರಿಕೆಡು ಬೆದ್ರದ ಸ್ಕೌಟ್ಸ್ ಅಂಡ್ ಗೈಡ್ಸ್ ಕನ್ನಡ ಭವನಡು ನಡತಿನ ತುಳು ಮಹಾಕೂಟ 2023 ಲೇಸ್ ಇಡೀ ದಿನ ನಡಪಾದ ಬಯ್ಯಕ ಮುಗಿತಲ ಪೆರ್ಮೆದ ತುಳುವೇರು ಪ್ರಶಸ್ತಿ ಕೊರ್ಪುನ ಕಾರ್ಯಕ್ರಮ ಅಟ್ಟನೆ ಆದಿತ್ತಂಡೆ. ಬೆದ್ರ ತುಳುಕೂಟದ ಗುರ್ಕಾರ್ಯರು ಧನಕೀರ್ತಿ ಬಲಿಪ ಎತ್ಕೊಂಡರು. ಅಬುದಾಬಿದ ಸರ್ವೋತ್ತಮ ಶೆಟ್ಟಿ, ಒಕ್ಕೂಟದ ದುಂಬುದ ಗುರ್ಕಾರ್ಯರು ಧರ್ಮಪಾಲ ಯು ದೇವಾಡಿಗ, ಕುಡ್ಲ ತುಳುಕೂಟದ ರತ್ನಕುಮಾರ್, ಒಡಿಪು ತುಳುಕೂಟದ ಡಾಕ್ಟರ್ ಭಾಸ್ಕರಾನಂದ ಕುಮಾರ್, ಒಕ್ಕೂಟದ ದುಂಬುದ ಗುರ್ಕಾರ್ಯರು ದಿವಕರ ಶೆಟ್ಟಿ ಸಾಂಗ್ಲಿ, ಕುಡ್ಲ ತುಳುಕೂಟದ BN ಹರೀಶ್ ಬೋಳೂರು ಬೊಕ್ಕ ಬರೋಡ ತುಳುಕೂಟದ ಶ್ರೀನಿವಾಸ ಮಂಕುಡೆ ಮುಕಲೆಗ್ ಪೆರ್ಮೆದ ತುಳುವೇರು ಪ್ರಶಸ್ತಿ ಕುರಿತು ಮರ್ಯಾದೆ ಮಲ್ತಿರು. ಪೆರ್ಮೆದ ತುಳುವೇರು ಪ್ರಶಸ್ತಿ ಪಡೆಯಿನ ಸಾಧಕರು ಪಾತಿರ್ದು ಸೊಲ್ಮೆ ಸಂದಾಯರು. ಅಗಲನ ಶಕ್ತಿ ರಸದ ಅಂಕ ಸಂಘಟನಾ ಶಕ್ತಿ ಬೋದಿನಿ ಅಗಲೇ ಮಾತಾವಿನ ಅರ್ಪಣೆ ಮಲ್ತದು ಮೂಲು ಸೇರ್ದಿನ ಮಾತ ಸಂಘಟಕರು ಹೆಂಗ್ ಮಾರಿ ಖುಷಿ ಬಣ್ಣಗ ಯಾನ್ ದಾಲತ್ ಮಗಲ್ ಎದುರು ಇತ ಧರ್ಮಪಾಲ್ ದೇವಡಿಗರ ಅವರು ಅಂಚೆ ಡಾಕ್ಟರ್ ಭಾಸ್ಕರಾನಂದ ಅವ್ರು ಮೇರು ದಿವಾಕರಣ್ಯ ಅವರು ಮೇರು ಮೊಗಲ ಎದುರು ಯಾನ್ ದಾಲತ್ ಮೊಗಲ್ನ ಎದುರುಡು ಮೊಗಲ್ನ ಒಟ್ಟು ಕೊಡೊಂದು ಎಂಕುಲು ಆ ಗೌರವವನ್ನು ಕೊರಿಯಾರು ನಿಗುಲು ಎಂಕುಲು ಭಾರಿ ಖುಷಿ ಅಂಡು ಮಸ್ತ್ ಸಂತೋಷ ಅಂಡು ಭಾಸ್ಕರಾನಂದ ಸರ್ ಅರ್ನ ಮತ್ತ ಕೀರ್ತಿ ಅರ್ನ ಮಸ್ತ್ ಓದಿದಾನೆ ಮಸ್ತ್ ಅರ್ನ ಪುದರ್ ಯಾನ ಆನೆ ಕಿಂಜೀಡಿಂಚಲ ಓದು ಮರದಲ್ಲ. ಸೊ ಅಂಚಾದ ಪನಗ ಈ ಒಂಜಿ ಸನ್ಮಾನ ಈ ಒಂಜಿ ಗೌರವಕ್ಕೂ ನಿಗಲೆ ತರ ಬಗ್ಗಾದ ಯಾನು ನಮನ ಸಲ್ಲಿಸದು. ವಿದ್ವಾಂಸರು ಡಾಕ್ಟರ್ YN ಶೆಟ್ಟಿ ಗುರ್ಕಾರ್ ಮಿದ ವಯಸ್ಸದ ಪಾತಿರಿಯರು ಇತ್ತ ಪೋವಡಂದಾಂಡ ಅವು ಸಂಸತ್ ಪಾಸ್ ಆವಡು ಸಂಸತ್ ರಾಜ್ಯಸಭೆಗೆ ಬರೋಡು ರಾಜ್ಯಸಭೆಗೆ ಪಿರ ಸಂಸತ್ ಪೋಡು ಐದು ಪಕ್ಕ ಈಗ ಬೋಡತ್ತಿನ ಆಫೀಸ್ ಆವಡು ಟ್ರಾನ್ಸ್ಲೇಟರ್ಸ್ ಆವಡು ಮಲ್ಲ ಅವು ಪ್ರಕ್ರಿಯೆ ಅದು ಸುಲಭ ಇಜ್ಜಿ ಐತ ಬಗ್ಗೆ ಸತತ ಪ್ರಯತ್ನ ಮಲ್ತಿಜಿಂದಾಂಡ 33ನೇ ಸಾಲಡು ಉಂಚುದಿನಂಚಿನ ತುಳು ಭಾಷೆಯನ್ನು ವೈತುಕೊಂಡು ಎದುರುಂತಾವಡುಂದಾಂಡ ಅಲ್ಪ ರಾಜಕಾರಣದ ಒತ್ತಡ ಬರಡು ಅಂಚಿನ ಜನಕ್ಕೂ ನಂಗೆ ಬೋಡು ಯಾಕಂದ್ರೆ ಜನಕ್ಕೂ ನಮ್ಮ ಪತ್ತೋಡು. ಮುಲ್ಕಿ ಕರುಣಾಕರ ಶೆಟ್ಟಿ, ಚಂದ್ರಹಾಸ ದೇವಾಡಿಗ, ವಿಜಯಕರ್ ಶೆಟ್ಟಿ, ದಾಮೋದರ ನಿಸರ್ಗ, ವಿಜಯಲಕ್ಷ್ಮಿ ಬಿ ಶೆಟ್ಟಿ, PA ಪೂಜಾರಿ, ಹರೀಶ್ ನೀರ್ಮಾರ್ಗ, ಡಾಕ್ಟರ್ ರಾಜೇಶ್ ಆಳ್ವ ಬದಿಯಡ್ಕ, ತಾರನಾಥ ಶೆಟ್ಟಿ ಬೋಳಾರ ಪಾಲ್ದೆತೊಂಡೆರು. ಒಕ್ಕೂಟದ ಸಂಚಾಲಕಿಯರು ಕದ್ರಿ ನವನತೆ ಶೆಟ್ಟಿ ಕಾರ್ಯಕ್ರಮ ಸುಧಾರ್ತೆರು. ಪುತ್ತೂರು ಶಾಸಕಿಯರು ಪೊಂಜೋನ ಒಟ್ಟುಗೊಪ್ಪುನ ಫೋಟೋ ಸಾಮಾಜಿಕ ಜಾಲತಾಣಲೆಡೆ ಸುದ್ದಿ ಆವೊಂದಿತ್ತಿದೆ. ಈ ಬಗೆಟ್ ಶಾಸಕಿಯರು ಜನಕುಳಿಗೂ ಉತ್ತರ ಕೊರಡೊಂದು ಕೆಪಿಸಿಸಿ ಮಾಹಿತಿದಾರರು ಅಮಲ ರಾಮಚಂದ್ರ ಪುತ್ತೂರು ಒತ್ತಾಯ ಮಾಡಿದರು. ಕೆಪಿಸಿಸಿ ಮಾಹಿತಿದಾರರು ಅಮಲ ರಾಮಚಂದ್ರ ಪುತ್ತೂರು ಪ್ರೆಸ್ ಕ್ಲಬ್ಡು ಸುದ್ದಿಗೋಟಡು ಪಾತಿರ್ತು ಪುತ್ತೂರು ಶಾಸಕಿಯರು ಪೊಂಜೋನ ಒಟ್ಟುಗೂ ಉಪ್ಪುನ ಫೋಟೋ ಸಾಮಾಜಿಕ ಜಾಲತಾಣಲೆಡೆ ಸುದ್ದಿ ಆವೊಂದಿತ್ತಿದ್ದು ಈ ಬಗೆಟ್ ಶಾಸಕಿಯರು ಜನಕುಳಿಗೆ ಉತ್ತರ ಕೊರಡೊಂದು ಒತ್ತಾಯ ಮಲ್ತಿರು. ಕರಿನ 3 ದಿನ ದುಂಬು ಈ ಫೋಟೋ ವೈರಲ್ ಆದಿತ್ತಿದೆ. ಈ ಫೋಟೋಕ್ಕೂ ಬೊಕ್ಕ ಶಾಸಕಿಯರಿಗೆ ಒಪ್ಪುನ ಸಂಬಂಧ ದಾನಿಂದು ಶಾಸಕಿಯರ ಜನಕುಳಿಗೆ ತೆರಿಪಾವಡು ಪಾತೆರಂಡ ಯಾವು ಪೊಂಜೋಲಿನ ಅಪ್ಪೆಂದು ಪನ್ಪುನ ಬಿಜೆಪಿ ದಕ್ಲಿನ ಹನೆ ಬರಹ ರೇಣುಕಾಚಾರ್ಯ ಹಿಡಿದು ಪುತ್ತೂರು ಶಾಸಕಿಯರ ಮುಟ್ಟ ಫೋಟೋ ಸಾದಿಗೆ ಬರುದುಂಡು. ಈ ಫೋಟೋತ ಪೊಲೀಸರು ತನಿಖೆಡು ಗೊತ್ತು ಮಲ್ಪಡು ಶಾಸಕಿಯರೇ ಅರೆನ ಮುಟ್ಟದಕ್ಲೆಡ ಪಂಡೋ ನಂಚ ಈ ಪಟೋಕ್ಲೇನೆ ಬಿಜೆಪಿ ಉಡುಪುನ ಅರೆನ ರಾಜ್ಯಕ್ಕೆ ಇರೋದಿಲು ಮಲ್ತೊದ್ದಿತ್ತಿದೆ. ಒರ್ತಿ ಪೊಂಚೋನು ಇಂಚ ಅಪಮಾನ ಮಲ್ತನ ಇಂಚಿನ ವ್ಯಕ್ತಿಲೆನ ಮಿತ್ತು ಕಠಿಣ ಕ್ರಮ ದೆತನೊಡೊಂದು ಅಮಲ ರಾಮಚಂದ್ರ ಒತ್ತಾಯ ಮಲ್ತಿರು. ಬಡವರ ಹೊಟ್ಟೆಗೆ ಹೊಡೆಯುವಾಗ ಅಲ್ಲಿ ಒಬ್ಬರು ದಲಿತರ ಮನೆಯನ್ನ ನಿರ್ನಾಮ ಮಾಡುವಾಗ ತಾಲೂಕು ಕಚೇರಿಯಲ್ಲಿ ಭ್ರಷ್ಟಾಚಾರದ ಆಪಾದನೆ ಅದು ಮುಗಿಲು ಮುಟ್ಟಿದೆ ಅಂತ ನಾವು ಹೇಳುವಾಗ ಸೀತಮ್ಮನಿಗೆ 94cc ನಾವು ಒಂದು ಸತ್ಯಾಗ್ರಹದ ಮೂಲಕ ಏನು ಕೊಡಿಸಿದಾಗ ಹಾಗೆ ಎಲ್ಲ ಸಮರ್ಥನೆ ಮಾಡಿದ್ರು.
ಆ ಸಮರ್ಥಕರಿಗೆ ಹೇಳಿದ್ದಾರೆ. ಅವ್ರು ಯಾಕೆ ಬಾಯಿ ಮುಚ್ಚಿ ಕೂತಿದ್ದಾರೆ ಅಂದ್ರೆ ಇವರೆಲ್ಲರೂ ಇನ್ವಾಲ್ವ್ ಆಗಿದ್ದಾರೆ, ಇವರೆಲ್ಲರೂ ಸೇರಿ ಇದನ್ನು ಬಿಡುಗಡೆ ಮಾಡಿದ್ದಾರೆ. ಇದು ಸತ್ಯವಾಗಿರಲಿ ಸುಳ್ಳಾಗಿರಲಿ ಅದು ಬಿಜೆಪಿಯ ಮುಖವನ್ನು ನಮಗೆ ತೋರಿಸ್ತದೆ. ಸತ್ಯವಾಗಿದ್ದರೆ ಅದು ಅಕ್ಷಮ್ಯವಾದಂತಹ ಅಪರಾಧ, ಶಾಸಕರು ಅದಕ್ಕೆ ತಕ್ಕ ಬೆಲೆಯನ್ನು ತೆರಬೇಕಾಗ್ತದೆ. ಸುಳ್ಳಾಗಿದ್ದರೆ ಬಿಜೆಪಿಯವರು ಅದಕ್ಕೆ ತೆರಬೇಕಾದ ಬೆಲೆಯನ್ನು ತೆರಬೇಕಾಗ್ತದೆ. ಒಟ್ಟಿನಲ್ಲಿ ಪೊಲೀಸರ ಅಂಗಳಕ್ಕೆ ಈ ಪ್ರಕರಣ ಹೋಗಿದೆ. ಪೊಲೀಸರು ಇದನ್ನ ಯಾವುದೇ ಮುಲಾಜಿಲ್ಲದೆ ತನಿಖೆ ಮಾಡಬೇಕು. ಯಾಕೆಂದ್ರೆ ಇದು ಪುತ್ತೂರಿನ ಗೌರವದ ಪ್ರಶ್ನೆ. ಪುತ್ತೂರಿನ ಯಾವುದೇ ಜನಪ್ರತಿನಿಧಿಗಳ ಮೇಲೆ ಇಂದಿನವರೆಗೆ ಇಂತಹ ಆಪಾದನೆಗಳು ಬರಲಿಲ್ಲ. ನಮ್ಮ ಜನಪ್ರತಿನಿಧಿಗೆ ಬಂದಿದೆ ಅಂದ್ರೆ ಅದು ಪುತ್ತೂರಿಗೆ ಆಗುವಂತಹ ಅವಮಾನ. ಆ ಕಾರಣದಿಂದ ಪೊಲೀಸರಿಗೆ ಈಗ ಹೇಗೂ ಸಹ ಯಾರದ್ದು ಫೋನ್ ನಡೆಯುವುದಿಲ್ಲ. ಈಗ ಚುನಾವಣಾ ನೀತಿ ಸಂಹಿತೆ ಜಾರಿಯಲ್ಲಿದೆ. ಆದಷ್ಟು ಬೇಗ ಇದರ ಸತ್ಯಾಸತ್ಯತೆಯನ್ನು ಹೊರಗೆ ತರಬೇಕು ಮತ್ತು ಪೊಲೀಸರ ನಿಷ್ಪಕ್ಷಪಾತವಾದ ತನಿಖೆಯನ್ನು ಮಾಡಬೇಕು ಅಂತ ನಾನು ತಮ್ಮ ಮೂಲಕ ಅವರನ್ನು ವಿನಂತಿ ಮಾಡಿ. ಪುತ್ತೂರು ವಿಧಾನಸಭಾ ಕ್ಷೇತ್ರಡು ಈ ಸರ್ತಿಲ ಸಂಜೀವ ಮಠಂದವರೆಗೂ ಸೀಟು ಕೋರಡೊಂದು ದಕ್ಷಿಣ ಕನ್ನಡ ಜಿಲ್ಲಾ ಒಕ್ಕಲಿಗರ ಯಾನೆ ಗೌಡರ ಸೇವಾ ಸಂಘ ಒತ್ತಾಯ ಮಲ್ತದಂಡೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ಒಕ್ಕಲಿಗರ ಯಾನೆ ಗೌಡರ ಸೇವಾ ಸಂಘದ ಗುರುಕಾರ್ಯರು ಲೋಕಯ್ಯ ಗೌಡ ಕೊಡ್ಲಡು ಸುದ್ದಿಕೋಟಡು ಪಾತಿರ್ದು ಪುತ್ತೂರ್ದ ಶಾಸಕರು ಸಂಜೀವ ಮಠಂದೂರಿಗೆ ಈ ಸರ್ತಿಲ ಸೀಟು ಕೊರಡು ಎಂಕ್ಲೆನ ಸಮಾಜಡು ಒರಿಯೇ ಒರಿ ನಾಯಕರು ಉಳ್ಳೆರು ಅರೆಗೆ ಸೀಟು ಕೊರ್ಲೆಂದು ಪನ್ಪುನಿಟ್ಟು ತಪ್ಪುದಾಲ ಇಜ್ಜಿಯಿಂದ ಪಂಡೆರು. ಮಠಂದೂರಿನ ಫೋಟೋ ವೈರಲ್ ಆತನತ್ತ ಅಂದ್ ಸುದ್ದಿ ಮಾಧ್ಯಮದ ಕ್ರೀಡಾ ಪ್ರಶ್ನೆ ಪಾಡ್ನಾಗ ಐಕ್ ಲೋಕಯ್ಯ ಗೌಡ್ರು ಉತ್ತರ ಕೊರತು ಅವು ಅರೆನ ವೈಯಕ್ತಿಕ ವಿಚಾರ ಎಂಕುಲು ಪಾತಿರುಜ ಫೋಟೋ ವಿಚಾರ ಬಜೆ ಆರೋಪ ಆದಿತ್ತದು ಅವು ಸಾಬೀತು ಆವಡು ಬೊಕ್ಕ ತೂಕ ಅಂದು ಪಂಡೆರು. ಇಡೀ ಜಿಲ್ಲೆಡು 3,75,000 ಓಟು ದಕ್ಲು ಒಪ್ಪುನಗ ಎಂಕ್ಲೆನ ಸಮಾಜನು ಪಕ್ಷಲು ದಾಯ ಲೆಕ್ಕಗೂ ದೆತನು ಜಾಂದು ಎಂಕುಲು ಕೇನೊಂದುಲ್ಲ. ಎಂಕ್ಲೆನ ಸಂಖ್ಯೆ ಪುತ್ತೂರುಡು ಹೆಚ್ಚ ಒಪ್ಪು ನೀಡಿದವರ ಆ ಕ್ಷೇತ್ರದ್ದು ಗೌಡ ಸಮಾಜಗೂ ಒಂಜಿ ಅವಕಾಶ ಕೊರಲೆಂದು ಎಂಕುಲು ಕೇನೊಂದುಲ್ಲ. ಎಂಕ್ಲೆನ ಸಮಾಜಗೂ ಪುತ್ತೂರುಡೆ ಕೊರಡೊಂದು ಒತ್ತಾಯ ಮಲ್ತೊಂದಿಜ್ಜ ಓಲ್ ಕೊರನಲ ಆ ಒಂದು ಲೋಕಯ್ಯ ಗೌಡ ರಾಜಕೀಯ ಪಕ್ಷಗಳಿಗೂ ಒತ್ತಾಯ ಮಲ್ತಿರು. ನಮ್ಮ ಸಮಾಜ ಒಬ್ಬರೇ ಒಬ್ಬ ಇರುವುದು ತಪ್ಪೇನಿಲ್ಲ, ಅವರಿಗೆ ಅರ್ಹತೆ ಇಲ್ಲ ಅಂತ ಏನಿಲ್ಲ. ಅಲ್ಲ, ಇತ್ತೀಚೆಗೆ ಅವರ ಕೆಲವು ಫೋಟೋಗಳು ವೈರಲ್ ಆಗಿದ್ವು ಸ್ವಾಮಿ. ಅದು ವೈಯಕ್ತಿಕ ವಿಚಾರ ನಾವು ಮಾತಾಡ್ಲಿಕ್ಕೆ ಬರಲಿಲ್ಲ. ಅಲ್ಲ, ವೈಯಕ್ತಿಕ ವಿಚಾರ ಆದ್ರೂ ಈಗ ಅವರು ಇದರಲ್ಲಿ ಇರುವವರಲ್ಲ, ಸೊಸೈಟಿಯಲ್ಲೇ ಇರುವವರಲ್ಲ, ಹೌದು, ಎಲ್ಲರಿಗೂ ಮಾದರಿಯಾಗಿರುವವರಲ್ಲ. ಹೌದು, ಹಾಗಿರ್ಬೇಕಾದ್ರೆ ಅದನ್ನು ಸತ್ಯ ಅಂತ ನಂಬ್ತೀರಾ ನೀವು? ಅಲ್ಲ, ನಂಬ್ತೀರಾ ಅಂತ ನಾನು ಕೇಳೋದು. ಹಾಗಾದ್ರೆ ಅದು ಪ್ರೂಫ್ ಅಲ್ವಾ? ಅದು ಪ್ರೂಫ್ ಇದ್ರೆ ಈಗ ನಿಮ್ಮ ಮೀಡಿಯಾದಲ್ಲಿ ಅಥವಾ ನಿಮ್ಮ ಎಲೆಕ್ಟ್ರಾನಿಕ್ ಅಲ್ಲಿ ಏನು ಮಾಡ್ಲಿಕ್ಕೆ ಆಗ್ತದಲ್ಲ. ಅದು ಇವತ್ತಿದಲ್ಲ, ಯಾವ್ದು ಹೇಳಿ? 1 ವರ್ಷದ ಹಿಂದೆದಲ್ಲ ಅದು. ಅಲ್ಲ, ಇರ್ಬೋದು. ನಾನು ಈಗ ಹೇಳುವಂಥದ್ದು ವೈಯಕ್ತಿಕ ವಿಚಾರವನ್ನು ನಾವು ಮಾತಾಡುವುದಿಲ್ಲ. ನಾವು ಕೇಳುವುದು ನಮ್ಮ ಸಮಾಜ ಬಾಂಧವರಿಗೆ ಟಿಕೆಟ್ ಕೊಡಿ ಅಂತ ಕೇಳಿ ಬಂದೆ. ನಾನು ಈಗ ಅದನ್ನು ಮಾತಾಡಿದ್ರೆ ಅಂತಂದ್ರೆ ವೈಯಕ್ತಿಕ ವಿಚಾರ ಹೋಗ್ತದೆ. ದಯವಿಟ್ಟು ಅದನ್ನು ನೀವು ಕೇಳಬೇಡಿ, ನಾನು ಹೇಳುವುದಿಲ್ಲ. ಅದಕ್ಕೂ ವೈಯಕ್ತಿಕ ಈಗ ನಾವೊಂದು ಪ್ರಶ್ನೆ, ಈಗ ಅವರೇ ಆಗಿದ್ರು ಅದು ಬಾಕಿಯವರಿಗೆ ಕೊಡಬಾರ್ದು ಅಂತ ನಿಮ್ಮ ಅಲ್ಲ. ಈಗ ಅವ್ರು ಆಗಿದ್ದಾರೆ, ಅವರ ಯೋಗದಲ್ಲಿ ಅವ್ರು ಆಗಿದ್ದಾರೆ. ಆ ಬಾಕಿದವರು ಕೂಡ ಪಕ್ಷಕ್ಕಾಗಿ ದುಡಿತಾರಲ್ಲ, ಅವರನ್ನು ಪರಿಗಣಿಸಬೇಕು ಅಂತ ನಾವು ಹೇಳುದು. ಗೊತ್ತಾಯ್ತಲ್ಲ, ಪ್ರೆಸೆಂಟ್ ಇರುವಂಥ ಒಬ್ಬ ಶಾಸಕರು ನಮ್ಮ ಸಮಾಜದಲ್ಲಿ ಒಬ್ಬರೇ ಒಬ್ಬ ಇರುವುದು ತಪ್ಪೇನಿಲ್ಲ, ಅವರಿಗೆ ಅರ್ಹತೆ ಇಲ್ಲ ಅಂತ ಏನಿಲ್ಲ. ಅದು ಯಾಕೆ ಇಡೀ ಜಿಲ್ಲೆಯಲ್ಲಿ ನಾನು ಹೇಳಿದಲ್ಲ 3,75,000 ಮತದಾರರು ಇರುವಾಗ ನಮ್ಮನ್ನು ಯಾಕೆ ಪರಿಗಣಿಸುವುದಿಲ್ಲ ಅಂತ ಹೇಳುದು. ಅಲ್ಲೇ ಕೊಡಬೇಡಿ, ಬೇರೆ ಎಲ್ಲರೂ ಕೊಡಿ, ಬಂಟ್ವಾಳದಲ್ಲಿ ಕೊಡಿ, ಮಂಗಳೂರಿನಲ್ಲೇ ಕೊಡಿ, ಅಥವಾ ಇನ್ನು ಬೆಳ್ತಂಗಡಿ ಕೊಡಿ. ನಾವು ಪುತ್ತೂರಲ್ಲಿ ಯಾಕಂದರೆ ಸುಳ್ಯ, ಬೆಳ್ತಂಗಡಿ ಮತ್ತು ಬಂಟ್ವಾಳಕ್ಕೆ ಮಧ್ಯೆ ಇರುವಂಥದ್ದು, ನಮ್ಮ ಸಂಖ್ಯೆಯಲ್ಲಿ ಜಾಸ್ತಿ ಇರುವಂಥದ್ದು, ಎಲ್ಲಿಗೆ ಜಾಸ್ತಿ ಅವಕಾಶ ಇರೋದು ಅಲ್ಲಿ, ಅದಕ್ಕೆ ಕೇಳ್ತಾ ಇದ್ದಾರೆ. ನಮಗೆ ಅಲ್ಲೇ ಕೊಡಬೇಕಂತಿಲ್ಲ, ಬೇರೆ ಎಲ್ಲರೂ ಕೊಡಿ. ಯಾಕಂದರೆ ಎಲ್ಲ ಜನಗಳು ಪಕ್ಷಕ್ಕೆ ಓಟ್ ಹಾಕುವಂಥದ್ದು, ಒಂದು ಕಾಂಗ್ರೆಸ್ಗೆ ಹಾಕ್ತಾರೆ ಅಥವಾ ಬಿಜೆಪಿಗೆ ಹಾಕ್ತಾರೆ, ಜಾಸ್ತಿ ಆಗ್ತಾರೆ. ಆದ ಕಾರಣ ಅಲ್ಲಿ ಆಗಬೇಕು ಅಂತ ಇಲ್ಲ, ನೀವು ಕೊಡಿ, ಇನ್ನೊಂದು ಕಡೆ ಎಲ್ಲ ಕೊಡಿ ಅಂತೂ ನಮ್ಮ ಒಂದು ಸಮುದಾಯಕ್ಕೆ ಒಂದು ಅವಕಾಶ ಕೊಡಿ ಅಂತ ಕೇಳ್ತಾ ಇದ್ದಾರೆ. ಮತ್ತೆ ನಾವು ಓಟ್ ಹಾಕುವಾಗ ಮಾತ್ರ ತೀರ್ಮಾನ ತಗೊಳ್ಬೇಕು. ಈಗ ನಮಗೆ ಹೇಳಿಕ್ಕೆ ಅವಕಾಶ ಉಂಟು ನಿಮ್ಮ ಮೂಲಕ. ದಯವಿಟ್ಟು ಅದನ್ನು ನೀವು ಸ್ವಲ್ಪ ಹೈಲೈಟ್ ಮಾಡಿ ಬರೀರಿ. 3,75,000 ಒಂದು ವೋಟರ್ಸ್ ನಮ್ಮ ಬೇರೆ ಯಾವುದೇ ಜನಾಂಗದಲ್ಲಿ ಇಲ್ಲ ಅಂತ ನಾನು ಹೇಳ್ತಾ ಇದ್ದೇನೆ. ಕುಡ್ಲದ ಕುಡುಪು ಶ್ರೀ ಅನಂತ ಪದ್ಮನಾಭ ದೇವಸ್ಥಾನ ಕೈತಲ್ದ ಭಟ್ರ ಕಲ್ಲುಟ್ಟಿಂದೆ ಪುದರ್ ಪೋಯಿ ಕುಡುಪು ಭಟ್ರ ಕಲ್ಲುಟ್ಟಿ ದೇವಸ್ಥಾನಡು ಶನಿವಾರ ಕಲ್ಲುಟ್ಟಿ ಕಾಳಮ್ಮ ಕಲ್ಕುಡ ಗುಳಿಗ ಪಂಜುರ್ಲಿನ ವರ್ಷದ ಕೋಲ ಬಲಿ ಸೇವೆ ನಡೆತಂಡೆ. ಕುಡ್ಲ ಕುಡುಪುದ ಶ್ರೀ ಅನಂತ ಪದ್ಮನಾಭ ದೇವಸ್ಥಾನ ಕೈತಲ್ದ ಭಟ್ರ ಕಲ್ಲುಟ್ಟಿಂದೆ ಪುದರ್ ಪೋಯಿ ಕುಡುಪು ಭಟ್ರ ಕಲ್ಲುಟ್ಟಿ ದೇವಸ್ಥಾನಡು ಶನಿವಾರ ವರ್ಷದ ಕೋಲ ಬಲಿ ಸೇವೆ ಅಟ್ಟನೆ ಆದಿತ್ತಂಡೆ. ಕುಡುಪು ಭಟ್ರ ಕಲ್ಲುಟ್ಟಿ ಸೇವಾ ಸಮಿತಿ ಬೊಕ್ಕ ಭಕ್ತರು ಅಭಿಮಾನಿಲಿನ ಸಾಯ ಸಾಕಾರಡು ಅಟ್ಟನೆ ಮಲ್ತನ ಕಲ್ಲುಟ್ಟಿ ಕಾಳಮ್ಮ ಕಲ್ಕುಡ ಗುಳಿಗ ಪಂಜೂರ್ಲಿನ ಕೋಲ ಬಲಿ ಸೇವೆಡ್ದು ದುಂಬತ್ತ ಬಯ್ಯಗ್ ಪೊರ್ತು ಕಂತನಗ ಎಣ್ಣೆ ಪೂಲ್ಯ ಸೇವೆ ಐಡಿದು ಬೊಕ್ಕ ಭಕ್ತರಿಗೆ ನೊಪ್ಪು ಪ್ರಸಾದ ಸೇವೆ ನಡೆತಡೆ. ಭಕ್ತರು ದೈಫಲಿಗ್ ಕಾಜಿ
ಪಟ್ಟೆ ಸೀರೆ ಮಲ್ಲಿಗೆ ಪೂ ಬೊಕ್ಕ ಬೊಳ್ಳಿದ ಸೊತ್ತುಲೆನು ಪರಕೆದ ರೂಪುಡು ಸಂದಾಯರು ರೈಲು ಉಂತು ನಂಚ ಮಲ್ತದು ಮಗುರ್ನೆನು ತಪ್ಪಾಯನ ಕುಡುಪು ಆಯರಮನೆ ಚಂದ್ರಾವತಿ ಬೊಕ್ಕ ಸಾನುಗು ದಾನ ಕೊರ್ದು ಶಾಶ್ವತ ದೊಂಪ ಮಲ್ಪಾಯನ ಭರತೇಶ್ ಅಮೀನ್ ಬೊಕ್ಕ ಶಿವರಾಜ್ ಸಾಲ್ಯನ್ ಮುಕುಲಿಗ್ ಸೇವಾ ಸಮಿತಿ ಸಮ್ಮನದ ಮರ್ಯಾದೆ ಮಲ್ತಡು ಸೇವಾ ಸಮಿತಿದ ಚಂದ್ರಹಾಸ್ ಕುಡುಪು ಜನಾರ್ದನ ಕುಡುಪು ವಸಂತ ಅಮೀನ್ ಕುಡುಪು ಪಾಲಿಕೆ ಸದಸ್ಯರು ಬೊಕ್ಕ ಕುಡುಪು ಕ್ಷೇತ್ರದ ಮುಕ್ತೇಸರರು ಭಾಸ್ಕರ್ ಕೆ ಕುಡುಪುದ ಸುಜನ್ ದಾಸ್ ಬೊಕ್ಕ ಉದಯ್ ಕುಮಾರ್ ಪ್ರಭಾಕರ್ ಭಟ್ ಕರುಣಕರ ಭಟ್ ಮನೋಹರ್ ಭಟ್ ವಾಸುದೇವರಾವ್ ರಾಘವೇಂದ್ರ ಭಟ್ ರವೀಂದ್ರ ನಾಯಕ್ ವಿಜಯಾನಂದ ಕಾನಡ್ಕ ಈ ಪೊರ್ತುಡಿತ್ತರು ರಾತ್ರಿ ಭಟ್ರ ಕಲ್ಲುಟಿ ಕಾಳಮ್ಮ ಕಲ್ಕುಡ ಕುಳಿಕ ಪಂಚುರ್ಲಿ ದೈಫುಲಿಗ್ ಕೋಲ ಬಲಿ ಸೇವೆ ನಡೆತಂಡು ಊರ ಪರವೂರ ಭಕ್ತಿರು ಸೇವಾ ಸಮಿತಿ ದಕ್ಲು ಕೋಲ ಬಲಿ ಸೇವೆ ತೂದು ಬೋಲ್ಯತೆ ತೊಂಡೆರು ಎಡಗಿರಿತ ತುಳು ಸುದ್ದಿಲ ಮುಗಿಡು ನನ್ನ ರಾತು ಸುದ್ದಿಗಾದತು ಒಂದು ಪ್ಲೇ ನಮ್ಮ ಕುಡ್ಲ 24/7 ಒಂದು ವಿಶ್ವಾಸದ ಪ್ರತಿಬಿಂಬ.